ತಿಗ್ಗೋಡು ಮೂಲಂಜಿ ಮಲ್ಲ ಬ್ಯಾನರ್ಲು ಪಾಡ್ದಿರ ಆಟದ ಸೊ ಬತ್ತದ ಆಟದಡ್ಡೆ ಬತ್ತದ ಎತ್ತಿಯ ಇನಿ ಬೇಗ ಆಟ ಅಂಚದು ಬೇಗ ಬೈದೀನಿ ಮುಲ್ಪ ಆಟ ಮಾತ ತಯಾರಾವನುಂಡು ಬೇಗ ಬರಲು ಅಂತೇಳಿ ಬೇಗ ವೇಷ ಪಡೋದು ಎಂಕಲಂಜಿ ಯುವ ಕಲಾವಿದರು ಇಲ್ಲೇರು ಮೂಲು ಪ್ರದೀಪ್ ಮಾಸ್ಟರ್ ಇಲ್ಲೇರು ಅಂಜನೆಗಳ ಕೂಡ ಯುವ ಕಲಾವಿದರು ಮೋಕ್ಷಿತ್ತುಲ್ಲೇರು ಅಂಚನೆ ನಾರಾಯಣ ಸುಳ್ಳಿ ಒಳ್ಳೆರು ಉಂಡೆ ಸತೀಶ್ ಅಂಜನೆ ನಮ್ಮ ಪೆರವಾಯಿ ನಾರಾಯಣ ಶೆಟ್ಟರ್ ನಮಗೆ ರವಿರಾಜ್ ಪೆರವಾಯಿ ಎಲ್ಲರು ಸುಂದರನ ಗಾಡಿ ಬರ್ತದೆ ಎಂತ ಮಾಸ್ಟರ್ ಇವತ್ತೆಂತ ವಯಸ್ಸ ಇವತ್ತು ನನ್ನದು ಗುಳಿಗ ಹೌದಾ ಭಯಂಕರ ರಂಪ್ ಉಂಟು ಸಭೆಯಲ್ಲಿ ಇಲ್ಲಿ ನಿತ್ಯ ಅರಳಿದ್ದಾರೆ ಹಾಗೆ ಸಂಕೇತ್ ಬೆಳ್ಳೂರು ಇದ್ದಾರೆ ಇಲ್ಲಿ ಇನ್ನೊಂದು ಯುವ ಪ್ರತಿಭೆ ಸುಶಾಂತ್ ಇದ್ದಾರೆ ಮೋಕ್ಷಿತ್ ಅವರು ಮೊಬೈಲಲ್ಲಿ ಬ್ಯುಸಿ ಇದ್ದಾರೆ ಮತ್ತೆ ನಾನು ವೇಷಕೊಳ್ಳೋಡು ಮಕ್ಕಳು ವೇಷವಂತೊಂದಿಲ್ಲ ಮಕ್ಕಳು ಮಾತ್ರ ಮಕ್ಕ ಹೆಸರು ಅದು ಬರ್ತಾರೆ ಮಕ್ಕಳು ನಿತ್ಯ ವೇಷ ಉಂಟು ದೇವೇಂದ್ರ ಬಲ ಮೂಲು ಮೋಕ್ಷಿತ್ ಡ್ರೆಸ್ ಕಟ್ಟೊಂದಿಲ್ಲ ಮೂಲು ಸಂಕೇತ್ ಬೆಳ್ಳೂರು ಸೊ ಎಂಗ್ಳು ರಂಗಸ್ಥಳಕ್ಕೆ ಪಾಯರಾಗ ಆಂಡು ನಾನು ಬಿದ್ದಾಡು ರಂಗಸ್ಥಳ ಬಪ್ಪನಾಡು ಕ್ಷೇತ್ರ ಪರಬು ಅಂಚನೆ ಆಮೇಲೆ ಬೋಳವರ ಸುಬ್ಬಾಯಿ ಶೆಟ್ಟಿನ ರಡ್ನೇ ತಾರೀಕು ಹಸಿರಿ ಮಕ್ಕಳ ಬೋದು ಅಂತ ಕೊರಂಜಿ ಕಾಳಿ ತಯಾರಮ್ಮ ಎನ್ನಲ ದೇವೇಂದ್ರ ಬೋದು ಬರ್ತನು ವೇಷ ಮಲ್ಪಂದೆ ಕಿರೀಟೇಶ ಅನ್ಪಣಗ ಬಚ್ಚುಡು ನನ್ನ ಒಂಜಿ ವೇಷ ಉಂಟು ಆಸೆ ಮೊದಲು ಶ್ವೇತವರ ತಯಾರಾವನುಂಡು ಅಂಚನೆ ಎನ್ನ ಕೊಡೊಂಜಿ ವೇಷ ಉಂಡು ಇಂದು ಹಾಸ್ಯ ಮಕ್ಕಳ ಮಾತ ತಯಾರಾವೊಂದುಲ್ಲೆ ಇನ್ನಿತ ನಮ್ಮ ಆಟದ ಲೆಕ್ಕಡು ಆಟ ಗೊಬ್ಬನೊಕ್ಕಲ ಲೆಕ್ಕಡು ಎಂಕ್ಲೆ ಕೊಂಚ ಇಲ್ಲಿಯ ಗಿಫ್ಟ್ ಬಾಕ್ಸ್ ಬೈದಿನಿ ಗಿಫ್ಟ್ ಬಾಕ್ಸ್ ಬಂಡ ನೆಟ್ ದಾದೊಂದು ಎಂಕ್ಲ ಗೊತ್ತಿಜ್ಜಿ ಸೊ ಮೋಸ್ಟ್ಲಿ ಇಂದು ಸ್ವೀಟ್ ತಲ ಕಡೆ ತೋಜಿರು ಒಂಚೂರು ಓಪನ್ ಅನ್ಪಗ ಕಟ್ಟಿಂಗ್ ನಾನು ಹಾಂ ಸೊ ನೇತ ಉಳ್ಳಾಡಿ ಒಂಜಿ ಚಿಪ್ಸ್ ಸ್ವೀಟ್ದ ಇಂದು ಸ್ವೀಟ್ದ ರಡ್ಡು ಮೂಜಿ 4 ಐಟಮ್ ಉಂಡು ಸೋಪ್ ಉಂಡು ಇನ್ನಿತ ಒಣಸಲ ಬಾರಿ ಗೌಜಿ ಉಂಡು ಸುಮಾರು ಐಟಮ್ಲು ಮಾತ ಉಂಡು ಎಂಗ್ಲ ಆಟದ ಲೆಕ್ಕಡಿ ಎಂಕ್ಲೆಗಿ ಮಾತ್ರೆಗಳ ಸ್ವೀಟ್ ಸೊ ಥ್ಯಾಂಕ್ ಯು ಇರ ಬರ್ತನಾ ಹಾಂ